ಪೊರ್ಲಾತೆಯ ಮಂಡೆ ಬೋರ್ ಆತು ನಮ್ಗೆ ಎಲ್ಲಿ ಹತ್ತಿರಿದ್ದೀನಿ ಇಂಗ್ಲು ಮೇನ್ ದಂಚೆ ವೇದ ನಮಕ್ಕೆ ಸೌಂಡು ಲೈಟಿಂಗ್ಸ್ ಪ್ಲೇಪ್ ಇಲ್ಲ ತಲ್ಪನೆ ಸೊ ಒಂಚ ಪ್ಲೇಕ್ ವೇದ ಯಾನು ನಿಖಿಲ್ ನಕ್ಕು ಬರಲ್ಲೇರು ಬೊಕ್ಕ ಬರ್ಪೇರ ಇಲ್ಲ ಪೋಯಿ ಓ ಬಲೆ ಅಂಚಿ ಮೇಂದಿ ಅಂಚಿ ಪೋಯಿ ಪೊರ್ಲಾತೆಯ ಮಂಡೆ ಬೋರ್ ಆತು ನಮ್ಗೆ ಎಲ್ಲಿ ಹತ್ತಿರಿದ್ದೀನಿ ಮನೋಜಿಲ್ಲಿ ಈ ಇಂಚಿನ ರಾಪನ ಆಯ್ ಮಣಿ ಪೂಜೆ ತುಲ ಈ ಬಲಿಪುವ
Cercano de tipo de por ahí.
nu tengo pedaria mau mau mangar la kuller piraut so program pura nikul tiar so next vlog nikal na so take care bye bye see ya next video tik